ಹಾಯ್ ಮಾತೆರೆಗ್ಲ ಸೊಲ್ಮೇಲು ಈ ಸರ್ತಿ ಶಿವರಾತ್ರದ ಯಾನ್ ಪಾಡ್ದಿತ್ತೇಜಿ ವೀಡಿಯೋ ಬೊಕ್ಕ ಮಸ್ತ್ ವ್ಯೂಸ್ ಕಡಿಮೆ ಇತ್ತಿನ ಕಾರಣ ಪಾಡುಜಿ ನೆನ್ನದುತ್ತೆ ಅಣ್ಣನ ಮಗಲ್ ಪಂಡೋಲು ಅವಳು ವರ್ಷ ವರ್ಷ ಚೇಂಜ್ ಅಂದತ ಅಂಚದು ಮಲ್ಪಲೆಮ್ಮ ವೀಡಿಯೋ ಮಾತದ್ದು ಮೂಲು ಈ ಊರ್ದಾಕ್ಲೆ ಹತ್ತಂದೆ ಬೇತೆ ಊರ್ದಾಕ್ಲೆ ಮಾತ ತೂವರ ಮಲ್ಪಲೆನ್ ಪಂಡೋಲು ಅವೆಂತದ್ದು ಕೋಡೆ ಮೂಜಿನ ದಿನದ ವೀಡಿಯೋನ ಪಾಡೊಂದಿಲ್ಲ ಇನ್ನು 4ನೇ ದಿನ ಎಲ್ಲ 5ನೇ ದಿನ ಮೂಜಿನ ದಿನದ ಕೋಡೆ ಬೈಯಾಡು ಪೋತೆ ಚೈತವಂತ ವೀಡಿಯೋ ಮಲ್ದೆ ಅವೆನ್ ಪಾಡ್ಗ ಬೊಕ್ಕ ಅವಲೊಂಜಿ ಫ್ಯಾನ್ಸ್ ಇದೆ ಪಂಡ ಸಂತೆ ಬರ್ಪುನಾರ್ನ ಅರನ್ ಪಾತೆರ್ಪದೆ ಅವೆನ್ಲ ತೂಲೆ ಬೊಕ್ಕ ಎಂಚಾತನ್ ಪನ್ಲೆ ಬೊಕ್ಕ ಯಾನು ಒವ್ವೇ ವೀಡಿಯೋ ಪಾಡ್ನಲ್ಲ ಒಂಜಿ ಕಂಟೆಂಟ್ ಇಜ್ಜಂದಿನ ಅಂಚಿನ ದಾಲ ಮಲ್ದೆಜಿ ಮಾತ ತೋಚ್ಪವನಂಚಿನ ಮಾತ ಪೋದು ಮಲ್ಪನಾಕ್ಲ ಪಾತೆರ್ನ ಬೊಕ್ಕ ನೆಟ್ಟು ಒವ್ವೇ ಕಾಪಿರೈಟ್ ಬರ್ರೆ ಇಜ್ಜಿ ದಾಯನ್ ಪಂಡ ಒಂದಾಕ್ಲು ಓಲೆ ಉಂತದ ಮಲ್ಪನ ಪದ್ಯಕ್ಕೆ ಎಂಡಲ್ಲ ಹಾಕ್ಲು ನೇರವಾದ ಪಂತಿನ ಪದ್ಯೊಲೆ ಅಂಚದು ಪಾಡ್ದೆ ಹೆಂಚಂಡು ತೂಲೆ ಇಷ್ಟಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಪನ್ನೊಂದು ಇನ್ನಿತ ವೀಡಿಯೋನ ಪಾಡುವೆ ತೂಲೆ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಏರು ವಿಜಯಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ತೂಯಿನಾಕ್ಲು ಪ್ರತಿಯೊರ್ಲ ಲೈಕ್ ಮಲ್ಪಲೆ ಪನ್ನೊಂದು ಇನ್ನಿತ ವೀಡಿಯೋನ ತೂಕ ನಮ್ಮ ಇತ್ತೆ ಬತ್ತು ಮುಟ್ಟಿ ಐಡೆಗೆ ಒಂದು ಎದುರ್ದ ದ್ವಾರ ಬೊಕ್ಕ ನಡೆದು ದುಮ್ಮು ಪೋನಾಗ ದೇವಸ್ಥಾನ ಉಂಡು ನನ್ನೆಲ್ಲ ದೂರ ಒಂತೆ ದೂರ ಉಂಡು ಇಲ್ಲಿ ಎಲ್ಲ ವರ್ಷ ಪ್ರತಿಲ್ಲ ನೈಟ್ ಪುರ ಲೈಟಿಂಗ್ ಮಂಜಲಕ್ಕೆ ಇತ್ತನಲ್ಲ ಆ ಕೆರೆ ತಲ್ಪ ಮಾತ ದೇವರನ ದೇವಸ್ಥಾನ ಮಾತ ಲೈಟಿಂಗ್ ಚೇಂಜಸ್ ಉಪ್ಪುಂಡು ವರ್ಷ ಅಲ್ಲ ಬೊಕ್ಕ ಆಯ್ತು ಲೈಟಿಂಗ್ ತೂಕು ನನ್ನೇ ಒಂದು ಶೋಕು ಅಂಚಾದು ಯಾನು ವೀಡಿಯೋ ಪಾಡೊಂದುಲ್ಲೆ ಬೊಕ್ಕ ನನ್ನ ಪೇಟೆ ಸವಾರಿಗ್ಲ ದೇವರು ಪೋಪಿರುತ್ತೆ ಪೇಟೆ ಸವಾರಿ ಪೋತೆ ಇರುತ್ತೆ ನನ್ನ ಪೇಟೆ ಸವಾರಿದೆಲ್ಲ ತೋರಿಸ್ಪಾಗ ವೀಡಿಯೋ ಮಾತಿರ್ಲ ಲಾಸ್ಟ್ ಮುಟ್ಟಲ್ಲ ತೂಲೆ
ವಾಂಚಿಡ್ ಬರ್ತಾರ ನಿಮಗೆ
ಸಿಗುತ್ತಲ್ಲ ಇದು ಚಂದ ಉಂಟು ನೋಡು, ಚಂದ ಉಂಟು ನೋಡು, ಚಂದ ಉಂಟ ನೋಡು ತಿಂದು ನೋಡು ಚಂದ ಉಂಟಾ ಅಂತ. ಪಾತೆರ್ಲ ಈರು ಓಲಿ ಇರ್ನ ಇಲ್ಲೋಲು ಮಡಂತೆ ಅಂಗಡಿ ಉಂಡಿರ್ನ ಅಂಗಡಿ ನಡಿಬಿಟ್ಟು ದೇವಸ್ಥಾನ ಅದೇ ಈತ ಬಾರಿ ಇಂಪ್ರೂವ್ ಆತನ್ಗೆ ತಾವು ಬಕ್ಕ ಸಂತೆ ಸಂತೆಗ್ಲ ಪೋಪಾರೆ ಇಡೇ ತೋರ್ಸ ಉಂಚು ಬರೋದಿಲ್ಲ ಅಂದ್ರೆ ಎಂಕುಲ್ಲ ಬರ್ಪೋರ್ಸ ಎಂಕುಲ್ಲ ಬೆದ್ರಾಡೆ ಈತ ಯಾನು ಯೂಟ್ಯೂಬ್ ಮಲ್ತೊಂದುಲ್ಲ ಅಂಚೆ ಈರ್ನ ಯೂಟ್ಯೂಬ್ ಪಾಡುಗಂದು ಪಾತಿರ್ನ ಅಂಚೆ ಒಂದು ಎಂಕಲ್ಲ ವಿಜಯ ಲಾಕ್ಸ್ ಬೆದ್ರ ಪಂಡದು ಚಾನಲ್ ದಪ್ಪದಾರೆ ತುವರ ಅಂಡ ತುಲೆ ಪುರ್ಸೋತಿತ್ತಿಂದ ಇತ್ತುಲೆ ನನ್ನ ಮಗಲೊಂಜಿ ಬ್ಯಾಗ್ ತೊಂದಲ್ಲ ನೆಕ್ ನಿಜವಾದ 250 ರೂಪಾಯಿ ಉಂಡು ತುಲೆ ಅಣ್ಣ ಎಂಕ್ಲೆಗೆ ಕಡಿಮೆ ಮಲ್ತಿದ್ದಾರೆ 200 ರೂಪಾಯಿ ಕೊರೊಂದುಲ್ಲೇರು ಅಂಚ ಆರ್ನ ಒಂಜಿ ವೀಡಿಯೋ ಮಲ್ಪಗಂದು ಮಲ್ತೆ ಆರ್ನ ಮಡಂತೆ ಎರಡು ಇಲ್ಲಿಗೆ ಪಾತೆರಿಯರತ್ತಿತ್ತು ಆರೆ ಓನರ್ನತ್ತ ಅಂಚ ಎಡ್ಡ ಮನಸ್ಸುದಾರು ಬಲ್ಲೆ ಆರ್ನ ಮಡಂತೆ ಎರಡು ಒಂಜಿ ಅಂಗಡಿ ಉಂಡು ನೆತ್ತ ಹೂ ದೇವಸ್ಥಾನ ನಡುಬಿಟ್ಟು ದೇವಸ್ಥಾನದ ಅವಳ ಅಂಗಡಿ ಉಂಡು ಹೋಂಡ ಪರ್ಚೇಸ್ ಮಲ್ಪಲೆ ಮಾತೆರ್ಲ ಪ್ರತಿ ಒಂಜಿ ಜಾತ್ರೆ ಪೋಪೆರು ಹೋಂಡ ತುಲೆ ಯಾರನ್ನ ಗುರ್ತದಿವನ್ಲೆ ಮೇರೆ ಓನರ್ ಅಂಗಡಿ ಡಿಪ್ಪೇರಾರು ಅರ ಅಲ್ಪ ದೆತ್ತೊನ್ಲೆ ಕಡಿಮೆ ಮಲ್ಪೇರು ಅಣ್ಣ ಮಸ್ತ್ ಕಡಿಮೆ ಮಲ್ಪುಡು ಪನ್ಪುಜ್ಜಿ ಅನ್ನ ದಯಪಂಡು ಅಕ್ಲೆಲ್ಲ ಗೀಟೋಡತ್ತ ಅಕ್ಲೆಲ್ಲ ಸ್ಥಳಕ್ಕೂ ಪೂರ ದುಡ್ಡು ಕೊರಿಯರ್ ಎತ್ಕೊಂಡು ಅಕ್ಲೆಲ್ಲ ಮತ್ತು ಭತ್ತದ ಮುಲ್ಪ ಕಾಪೋಡು ಅಂಚ ಪೂರ ಎತ್ಕೊಂಡು ಒಂದು 10 ರೂಪಾಯಿ